ಬಾಂಧವರಿಗೆ ನಮಸ್ಕಾರ. ಬರ್ಪಿನ ನವೆಂಬರ್ 24 ಇದೇ ವರ್ಷ ನಮ್ಮ ವಿಶ್ವ ತುಳು ಸಮ್ಮೇಳನ ಮಲ್ತದಲ್ಲ ದುಬೈಡ್ ಅಲ್ನಸರ್ ನೆದರ್ಲ್ಯಾಂಡ್ ಐಸ್ ರಿಂಕ್ಡ್ ಮಲ್ತದಲ್ಲ ಲೋಕದ ಮಾತ ತುಳುವರು ಐಕೆ ಬರೋದಿಲ್ಲರು. ಅಮೆರಿಕಡು ಬೋಸ್ಟನ್ 2 ಫ್ಯಾಮಿಲಿ ಬರ್ಪೇರು, ಕ್ಯಾಲಿಫೋರ್ನಿಯಾಡ್ದು 4 ಫ್ಯಾಮಿಲಿ ಬರ್ಪೇರು, ಅಂಚನೆ ಯುಕೆಡ್ ಆಸ್ಟ್ರೇಲಿಯಾಡ್ದು ಸಿಂಗಾಪುರ್ದು ಬ್ಯಾಂಕಾಕ್ ಹೊಡ್ದು ಹಾಂಗ್ಕಾಂಗ್ ಹೊಡ್ದು ಅಂಚನೆ ಕೊಲ್ಲಿ ರಾಷ್ಟ್ರದ ಮಾತ ಮುಖ್ಯ ತುಳುವರು ಪೂರ ಐಕ್ ಬದದು ಭಾಗವಹಿಸೋದಿಲ್ಲರು. ಅಂಚನೆ ಲೋಕದ ಮಾತ ತುಳುವರ್ದ ಯಾನೊಂಜಿ ವಿನಂತಿ ಮಂತನಲ್ಲ ಮಾತ ತುಳುವಲ್ಲ ಈ ವಿಶ್ವ ತುಳು ಸಮ್ಮೇಳನ ಬತ್ತದು ಅವನು ಪೊರ್ಲು ಮಂತು ಕೊರಡು ಬಣದು ಮಾತಾಡಲು ಒಂಜಿ ವಿನಮ್ರ ವಿನಂತಿ ಮಂತದ್ದು ನೆತ್ತ ಉದ್ಘಾಟನೆಗೆ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆ ಬರೋದಿಲ್ಲರು. ನೆತ್ತ ಅಧ್ಯಕ್ಷತೆಯನ್ನು ನಮ್ಮರಾಯನ ಡಾಕ್ಟರ್ BR ಶೆಟ್ಟಿ ವಹಿಸೋದಿಲ್ಲರು. ಮುಸ್ಲಿಂ ಪ್ರವಚನಕಾರ ಬರೋದಿಲ್ಲರು. ಕುಡ್ಲದ ಬಿಷಪ್ ಬರೋದಿಲ್ಲರು. ಅವತ್ತನ್ನ ಪ್ರೊಟೆಸ್ಟೆಂಟ್ ಚೀಫ್ ಪ್ರೀಸ್ಟ್ ನೆಕ್ ಬರೋದಿಲ್ಲರು. ಅವತ್ತನ್ನ ಬೆತಬೇತ ಕಡೆ ಬೆತಬೇತ ಮುಖ್ಯ ಅತಿಥಿಗಳು ಮಾತ್ರ ಬರೋದಿಲ್ಲರು. ಇಂಜಾದ ಈ ವಿಶ್ವ ತುಳು ಸಮ್ಮೇಳನ ನಿಜವಾದ ಒಂದು ವಿಶ್ವ ತುಳು ಸಮ್ಮೇಳನ ಆಪಣೆ ಪಂಡ್ರೆಗೆ ಎಂಕ್ ಸಂತೋಷ ಒಂದುಂಡು. ಮಸ್ತ್ ಕಲಾವಿದರು ಊರುಡ್ದು ಸಾಧಾರಣ 250 ಕಲಾವಿದರು ಬರೋದಿಲ್ಲರು. ಅವತ್ತಂದೆ ಕುಡ್ಲಾಡ್ದು ಬ್ಯಾಂಗ್ಳೂರ್ದು ಪೂನೋಡ್ದು ಮುಂಬೈಡ್ದು ಮಸ್ತ್ ಜನ ತುಳುವರು ನೆಕ್ ಬರಡು ಪಣದು ಇತ್ತನೆ ಒಂಜಿಗಾರಡು ಉಂಟುದರು. ಅಂಚದು ಪನಗ ಲೋಕದ ಮಾತ ತುಳುವೆಲ್ಲ ಒಟ್ಟಾದು ಈ ಒಂಜಿ ವಿಶ್ವ ತುಳು ಸಮ್ಮೇಳನ ನಿಜವಾಯಿನ ಒಂಜಿ ವಿಶ್ವ ತುಳು ಸಮ್ಮೇಳನ ಮಲ್ತು ಕೊರಡು ಪಣದು ಮಾತಾಡಲ ಒಂಜಿ ವಿನಮ್ರವಾಯಿನ ವಿನಂತಿ ಮಲ್ತಂದು ನಮಸ್ಕಾರ.